ಹೌದೇ ತೊಂಡಲ 99 ಎಂತ ಪೂರ ವಸ್ತು ಪೂರ ಒಂದೆಂಟು ವೀಡಿಯೋ ಪಾಡುವೆ ಅವೈಟ್ ಪೂರ ದೇತೊಂಡೆ ಪೂರ 99 ಎಂದೇತಲೆ ಇದು 99 ಆಪೋಸಿಟ್ ಕಾಂತೇರಿ ಧೂಮಾವತಿ ದೈವಸ್ಥಾನ. ಪೂರ 99 ಪೂರ 99 ಒಂದು ಇಟ್ಟು ತುಲೆ ನೆಟ್ ಒಂಜೆಟೆ ಆಜಿ ಬರ್ಪುಂಡು 99 ಡಬ್ಬ ಆಜಿ ಬರ್ಪುಂಡು 99. ಇದು ಪೂರ ಗ್ಲಾಸ್ ಸೆಟ್, ಇದು ಬೌಲ್ 3-in-1 ಹ್ಯಾಂಡ್ ವಾಶ್, ಸ್ಪಂಜ್ ಹೋಲ್ಡರ್, ಸೋಪ್ ಉಂಡು, ಹ್ಯಾಂಡ್ ವಾಶ್ ಉಂಡು, ಇಂತಲೇ ಕ್ಯಾಂಡಿ ಜಾರ್ ನೆಕ್ಕಲ 99. ಲಂಚ್ ಬಾಕ್ಸ್ ಉಂಡು, ಲಂಚ್ ಬಾಕ್ಸ್ ಒಂದು ಪೂರ ಲಂಚ್ ಬಾಕ್ಸ್ ನೆಕ್ಕಲ 99 ಉಂಡು. ಚಾ ಇಲ್ಲಗಡೆ ದಿನನಿತ್ಯದ ಬಳಕೆಗೆ ಬೋಡ್ತಿನ ವಸ್ತು ಪೂರ ನಮ್ಮ ಕಿಚನ್ಗೆ ಬೋಡಾಯಿನ ಐಟಮ್ ಪೂರ ಮೂಲುಂಡು 99 ರುಪೀಸ್ಗೆ. ಬಲೆ ಇವರ ವಿಸಿಟ್ ಮಲ್ಪಲೆ ತುಲೆ ಮಲ್ಲ ಮಲ್ಲ ಬಕೆಟ್ಸ್ ಮಲ್ಲ ಮಲ್ಲ ಡಬ್ಬ ಡಬ್ಬ ಪೂರ ಉಂಟು ಪ್ಲಾಸ್ಟಿಕ್ದ ಅಲ್ಲೆಲ್ಲ ಬೋಡಾಪುಂಡು ನಮಗೆ ದಿನನಿತ್ಯದ ಬಳಕೆಗೆ ಪೂರ 99. ಅಂದರೆ ಪಿಲ್ಲೋ ಪೂರ ಒಂದೆಲ್ಲ 99. ಪೂರ ಹಂಚಿಕಲೆಂದು ಪಜೆ ಉಂಡು ಒಂದೆಲ್ಲ 99. ಅಂಚೆನೆ ಮ್ಯಾಟ್ಸ್ ಉಂಡು ತುಲೆ ಮ್ಯಾಟ್ಸ್ ಪೂರ ಇಲ್ಲಗ ಕೂಡ ಇನ್ನನೇ ವಸ್ತು ದಿನ ಬಳಕೆದ ವಸ್ತು ಅಂಚೆನೆ ಮಾತ್ರ 99 ಉಂಡು. ಸ್ಪೂನ್ಸ್ ಕೂಡ ಉಂಡು ಇಲ್ಲ ಪೂರ 99.
ದಿ ಕ್ಲೋತ್ಸ್ ಕ್ಲಿಪ್ಸ್ ಉಂಡು ಐಕ್ಲ 99. ಸೆಟ್ ಉಂಡು ಕ್ಲೋತ್ ಕ್ಲಿಪ್ಸ್ ಬೊಕ ರೋಪ್ಲು ಉಂಡು ಐಕ್ಲ 99. ಒಂದು ಸೀಸರ್ ಉಂಡು, ಟೂಲ್ಸ್ ಉಂಡು ಇದಕ್ಲ 99 99 ಸ್ಪೂನ್ ಪೂರ ಉಂಡು. ಕಿಚನ್ ಟೂಲ್ಸ್ ಪೂರ ಉಂಡು. ಕಿಚನ್ ಟೂಲ್ಸ್ ಉಂಡು. ₹99 ಐಟಮ್ಸ್ ಪೂರ ಉಂಡು. ವರ ಬಲೆ ವಿಸಿಟ್ ಕೊರ್ಲೆ ತುಲೆ ಇಲ್ಲಗ ಬೋಡಾಯಿನ ದಿನ ಬಳಕೆಗೂ ಬೋಡಾಯಿನ ವಸ್ತುಲೇ ಉಪ್ಪುಂಡು ಮೂಲು. ಬೆಟ ಪೌದೆ ತಲಲ 99 ತುಲೆ ಈತು ಮಲ ಮಲ ತುಲೆ ಪ್ಲಾಸ್ಟಿಕ್ದ ಮಟೀರಿಯಲ್ ಪೂರ ₹99 ಉಂಡು. ಹಾಟ್ ವಾಟರ್ ಬ್ಯಾಗ್ಸ್ ಅಂಚೆನೆ ₹99. ಬೇತ ಕಡೆ ಹಿಡ್ದಿತ್ತು ಜಾಸ್ತಿ ಉಂಡು ದಿಕ್ಕು ಎಂತೆತ್ತೊಂದೆ ಎಂತೆತ್ತೊಂದಾಗಿತ್ತು ಮೂಲ ಬೇತ ಕಡೆ ಹಿಡ್ದಿತ್ತು ನೀನು 300 ಕನ್ಪದಿ ನಾನು ಅಣ್ಣ 3 ಕಿಲೋ 99 ತಿಕ್ಕೊಂಡುಂಡು. ಟಾಯ್ಸ್ ₹99. ಟಾಯ್ಸ್ ಪೂರ ಇದು ಕಮ್ಮಿ ತಿಕ್ಕು ಜೋಲ್ಲ ನಾನು ₹99 ತಿಕ್ಕೊಂಡುಂಡು. ಒಂದು 3 ಪೀಸ್ ಇದು 99. ತೊಲೆ ಟಿಫಿನ್ ಬ್ಯಾಗ್ ತೊಲೆ 99.
ಸ್ಪ್ಲೀಟ್ ಬ್ಲೆಂಡರ್ ಉಂಡು ಸ್ಪ್ಲೀಟ್ ಬ್ಲೆಂಡರ್ ರೆಗ್ಯುಲರ್ ಯೂಸಲ್ಲಿ ಸ್ಪ್ಲೀಟ್ ಬ್ಲೆಂಡರ್ 99 ರುಪೀಸಿಗೆ. ಈಸಿ ಚಾಪರ್ ಆನಿಯನ್ ಟೊಮೆಟೊ ಕೊಡ್ತೀನಿ ಚಾಪರ್ ಉಂಡು 99. ಇಲ್ಲೇ ಬಾಕ್ಸ್ ಮಸಾಲ ಬಾಕ್ಸ್ ಉಂಡು ಕೆಲವೊಂದು ಎಡ್ಡೆ ನೆಂಚ ಬರ್ಕೊಂಡವು ಮಸಾಲ ಬಾಕ್ಸ್ ಇಂಚ ಬರ್ಕೊಂಡು ಮಸಾಲ ಬಾಕ್ಸ್ ನೆಟ್ಟು ಪೂರ ಮಸಾಲ ಪೂರ ದಿಗೋಲಿ. ಪ್ಲಾಸ್ಟಿಕ್ ಗ್ಲಾಸಸ್ ಉಂಡು ಒಂದು ಈತ ಸೆಟ್ಗೆ 99. ನೆಟ್ಟು ಒಂಜಿ ಏತ್ ಬರ್ಕೊಂಡು ಬಂಡ ಒಂಜಿ 2 3 4 5 6 7 16 ಬರ್ಪಣ ಅಂದು ಸೆಟ್ಗೆ 99. ಒಂದು ಕೆಚಪ್ ಪೂರ ಪಾಡ್ನ ಮಯೋನಸ್ ಪೂರ ಮಲ್ತು ಪಾಡ್ನ ಅದು ಕ್ರೀಮ್ಸ್ ಪೂರ ಮಲ್ತದ ಪಾಡ್ಬೇರತ್ತೆ ಅದೇ ಅಂಚ. ಅಂತಲೇ ಲಿಕ್ವಿಡ್ ಡಿಸ್ಪೆನ್ಸರ್ ಬಂದು ನೆಕ್ಲ 99. ಮಾಡತ್ತಾ ಬಾಟಲ್ ಹ್ಯಾಂಡ್ ವಾಶ್ ಉಂಡು ಇದೆಲ್ಲ ಪೂರ ಉಂಡು. ಸೈಡ್ ಕಾಣ್ತದೆ
ಬ್ಲೀಚಿಂಗ್ ಪೌಡರ್ ಗ್ರೀನ್ ಚೆಕ್ ಸೂಪರ್ ಎಕ್ಸೆಲ್ ಬ್ಲ್ಯಾಕ್ గార్బేజ్ బ్యాగ్స్ ఉండు శాండల్ సోప్ ఉండు ఒక శాండల్ సోప్ ಒಂದು 50 rupees ಒಂದು ಟಿಶ್ಯೂ ಉಂಡು ಅಂದರೆ ಟಾಯ್ಲೆಟ್ ಟಿಶ್ಯೂ ಉಂಡು ಕೂಡ ಹಿಂಗೆ ಇತ್ತು ಒಂಜೆಕ್ 30ಗೆ ಟಾಯ್ಲೆಟ್ ಟಿಶ್ಯೂ ಉಂಡತೆ ಒಂಜೆಕ್ 30 ಒಂದು ಟಿಶ್ಯೂಗು ಒಂದು 6 ಪೀಸಿಗೆ 100ಗೆ ಒಂದು 6 ಪೀಸಿಗೆ 100 ಒಂದು ಒಂಜೆಕ್ 30 rupees ಹಾಂ ಹೊಡಿತಾರೆ ಆಮೇಲೆ 3 piece 100 ಸಿಲ್ಕಿ ಟಿಶ್ಯೂ 3 piece 100 ಅಂಚನೆ ಒಂದು ತೊಲೆ ರಾಯಲ್ ಟಿಶ್ಯೂ ಪನ್ನೊಂದು ಒಂದು 4 ಪೀಸಿಗೆ 100 100ಗೆ ಒಂದು 100 ಅಂಚನೆ ನೆಕ್ಕಿಲ 100 ತೊಲೆ ರಾಯಲ್ ಸಿಲ್ಕಿ ಬಂದು 100 ರೋಲ್ದಲ್ಲ ಬರ್ತೀನಿ ಬಾಕ್ಸಸ್ ಬರೋದು ಬರ್ಪೆ ಬಾಟಲ್ಸ್ ಚೆನ್ನಾಗಿ ಇಲ್ಲಾಗ ಡೈಲಿ ನಮ್ಮ ಕಿಚನ್ದು ಯೂಸ್ ಮಲ್ಪುನಂಚಿನ ವಸ್ತುಲು ನಮ್ಮ ಇಲ್ಲಾಗ ಬೋಡಾಯಿನ ವಸ್ತು ಟಿ ಶರ್ಟ್ ನೂದಾ ಜೆಂಟ್ಸ್ ಅದು ಜೆಂಟ್ಸ್ ಒಂದು ಟಿ ಶರ್ಟ್ ತೋರಿ 100 ರೂಪಾಯಿ ನೆಕ್ ಒಂದು ಟ್ರ್ಯಾಕ್ ಪ್ಯಾಂಟಾ 200 ಮಾತ ಸೈಜ್లో ఉండే ಪೂರ ಉಂಡತೆ 200 ಅವು ಪೂರ 100 ಒಂದು ಪೂರ ಟಿ ಶರ್ಟ್ 100ದ ಟಿ ಶರ್ಟ್ ಪೂರ ಒಂದು ಫುಲ್ ಸ್ಲೀವ್ದ 100 ಓ ఉందా ಕ್ಯಾಪ್ ಬರ್ತದೆ 150 ಹಾಂ 100 ಅದೇ ಒಂದು 150 100 ನೆಟ್ ಕ್ಯಾಪ್ ಉಂಡತೆ ನೂದೇನಾ ಹಾಂ ಒಂದು ಜೋಕುಲ್ನತೆ ಒಂದು ಜೋಕುಲ್ನ ಒಂದು ಐತೆ ಒಂದು 50 ಒಂದು ಪೂರ 50 3/4 ಅದೇ ಹಾಂ ಒಂದು ಪೂರ 50 ಜೋಕುಲ್ನ ಒಂದು ಟಿ ಶರ್ಟ್ ನೂದತೆ ಒಂದು 3/4 ನೂದಾ
ಹೌದಾ ಒಂದು 100 ಅದೇ ಒಂದು 100 ಅದೇ ಜೋಕುಲ ಮಾತ್ರ ಐವ ಒಂದು ಜೋಕುಲ ಒಂದು ಟೀ ಶರ್ಟ್ ಪೂರ ಐವಾನೆ